ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚಲ್ಲರು ಮಾತಿರಲ್ಲ ಸೌಖ್ಯ ಅಂದೇನುವೆ ಇತ್ತೆ ಬತ್ತಿನಾತ್ರೆ ಅಂದು ಬಂದಾಗ ವೀಡಿಯೋ ಎಂಡ್ ಮತ್ತೆ ಮುಲ್ಪರ್ದೆ ಸ್ಟಾರ್ಟ್ ಮಾಡ್ಬೇಕ ಅಂದು ದಯಪಂಡ ಕಂಟೆಂಟ್ ದಾದ ತಿಕ್ಕೊಂಡೊಂದು ಗೊತ್ತಾಗ್ತದೆ ತಿಕ್ಕನಾಗ ವಿಡಿಯೋ ಮನ್ಪುನು ಅಂಚ ಇಮೇನಿತ್ತೆ ಬುಡ್ತುಜಿ ನಲ್ತಂದುಲ್ಲೆ ಒಂದು ಬುಡ್ಕಾಯನ್ ಬಲ ಅಲ್ಲ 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 ಏನನ ತಿಕ್ಕಂಡು ಬತ್ತದ ಚಾ ಉಂಡು ಚಾದು ಇತ್ತೆ ನನ್ನ ಕಜಿಪ್ ಮನ್ಪಾರೆ ನದ ಯಾದು ಫ್ರೆಶ್ ಅಪ್ ಅದು ಬರ್ಪೆ ಬೊಕ್ಕ ಕಜಿಪ್ ಮನ್ಪುನು ಕಜಿಪು ತೆತ್ತಿ ಮನ್ಪುನ ಒಂದುಂಡು ಬೇನಂದು ಟಾಮಿ ಅಂದು ಬರ ಮನ್ಪುಂಡಲ್ಪ ಕಜಿಪ್ ಅವೇ ತೆತ್ತಿ ಮನ್ಪುಗ ಅಂದು ಬೊಕ್ಕ ತುಕ್ಕ ದಾದ ಮನ್ಪುನ ಒಂದು ಸೊ ಯಾನು ಫಸ್ಟ್ ಫ್ರೆಶ್ ಅಪ್ ಅದು ಬರ್ಪೆ ಮೀದು ಬರ್ಪೆ ಬೊಕ್ಕ ತೂಕ ಕಜಿಪ್ ಮನ್ಪುಗ ಮತ್ತೆ ಯಾನ್ ಲಾಗ್ ಸ್ಟಾರ್ಟ್ ಮಂತೆ ಹಿಂಗಿತ್ತೆ ದಾದ ಕಂಟೆಂಟೇ ತಿಕ್ಕೊಂದಿಚ್ಚಿ ದಾದ ಮನ್ಪುನು ಬೇರೆ ಬತ್ತು ಕುಲ್ಲೊಂದೆ ದಾದ ಬೋಡು ತಿಂಡಿಗೆ ನಾನು ಕಟ್ಟುನು ಆಂಡು ಬುಡ್ದಾಣ್ ಬೇಯೊಂದುಂಡು ಬೊಕ್ಕ ಅಂಚಿಡು ದೀತೆ ಬಟೋಟೆ ಟೊಮೆಟೊ ಬಟೋಟೆ ಪಾಡ್ದು ಮನ್ಪುಗ ಉಂಡು ಇಂಚಿಡ ಅರೆಪುಲ ಕಡೆ ತಾತುಂಡು ಇತ್ತೆ ಅರಿ ಪಾಡ್ದೀತೆ ಯಾನಿತ್ತೆ ಮೀದು ಬತ್ತದ ಅರಿ ಪಾಡಿಯ ಬೊತ್ತುಲರೆ ತಲ ಅಡ್ಡೆ ಮನ್ಪುಗ ಅಂದು ರಡ್ಡು ಮೂಜಿ ದಿನ ಅಡ್ಡೆ ಮನ್ಪಂದೆ ಬಂದಿಚಿ ಅಂಚ ಐತೆ ಅಡ್ಡೆಗ್ ಇನ್ನೊಂದು ಪಂಡ ತೋಜುವೆ ತೆಕ್ಕರೆ ಉಂಡು ತೆಕ್ಕರೆದ ಅಡ್ಡೆ ಮನ್ಪುಗ ಅಂದು ತುಕ ಎಂಚಾಪುನು ಲಾಸ್ಟ್ ಟೈಮ್ ಒಂಜಿ ವಿಡಿಯೋ ಪಾಡ್ದೆ ಅನ್ನ ಮಂತದ್ದು ಅರಿನ್ಲ ತೆಕ್ಕರೆಲ್ಲ ಒಟ್ಟಿಗೆ ಕಡೆದು ಕನತ್ತೆ ಐಕ್ ಬೊಕ್ಕ ಬೆಲ್ಲಲ ತಾರ ಎಲ್ಲ ಉಪ್ಪುಲ ಪಾಡಿಯೆ ಬೊಕ್ಕ ಒಂತೆ ನಮ್ಮ ನುಪ್ಪುಲ ಪಾಡೋಡವೆ ಉನ್ಪುನ ನುಪ್ಪುನು ಕಡೆನಗನೆ ಪಾಡೋಡು ಅವಂತೆ ಮೆತ್ತನೆ ಅದು ಶೋಕ್ ಹಾಪುಂಡು ಅಂಚಿಡು ತೊಂದು ದರಟ್ಟು ನೀರು ಬೆಚ್ಚಾರೆ ದೀದಿತ್ತೆ ಐಟೊಂಜಿ ಬಟ್ಟಲು ದೀದಿತ್ತೆ ಕತ್ತಲೆ ಆದಿತ್ತಂಡತೆ ಅಂಚ ಇರೆಕನಾರೆ ಕತ್ತಲೆ ಆಂಡಂದು ಬಟ್ಟಲು ದೀದು ಐಕ್ ಬಟ್ಟಲಿಗೆ ಮೈತ್ತೆ ಒಂದಿತ್ತೆ ಬೇಯಣ್ಣ ಅರ್ಧ ಗಂಟೆಡು ಬೇಯ್ಕೊಂಡು ಹಾಯ್ ಕೋಡೆ ಅಡ್ಡೆ ಮನ್ಪುನಡೆ ಮುಟ್ಟ ವೀಡಿಯೋ ಬಂತೆ ಬೊಕ್ಕ ಬಂದಿಜಿ ವೀಡಿಯೋ ಅಡ್ಡೆಗೆ ನಾನು ಒಂಜಿ ಬಗೆ ಪಾಡ್ರೆ ಮದತ್ತೆ ಪೋಯಿನತ್ತ ಅವು ಕಡೆನಾಗ ಒಂಚೂರು ನುಪ್ಪು ಪಾಡೋಡು ಇತ್ತಂಡು ಯಾನ್ ನುಪ್ಪು ಪಾಡ್ದನೆ ಇಚ್ಚಿ ನುಪ್ಪು ಪಾಡ್ದಿಂದ ದಾದ ಅಪ್ಪುಂಡು ಒಂತ ಮೆತ್ತನೆ ಅಪ್ಪುಜಿ ಗಟ್ಟಿ ಅಪ್ಪುಂಡು ಒಂದು ಅಡ್ಡೆ ತಿಂತುಜಿ ಕಾಂಡೆ ಅನ್ ಬುತ್ತಿಡೆ ಪತಂಬ ಇದೆ ನಿಕ್ಲೆ ತೋಜಾಗ ಎಂಚ ಅಡ್ಡೆ ಅತ್ತಂಡು ಪಂಡು ಬೊಕ್ಕ ಎಂಚಲ್ಲರು ಮತ್ತೆಲ್ಲ ಚಾಪಡಿಯಾರ ತಿಂಡಿ ತಿಂದರ ತಿಂಡಿ ಪತಂಬ ಇದೆ ಇನಿ ಒಂಜಿ ವಿಡಿಯೋ ಪಾಡೋಡು ವಿಡಿಯೋ ಎಡಿಟ್ ಮಂತ್ ದೀತತೆ ಕೋಡೆ ಒಂತ ಎಡಿಟ್ ಮಂತ್ ಈತೆ ಮಿತ್ತು ಇನಿ ಆಯ್ನ ಸರಿ ಎಡಿಟ್ ಮಂತದು ಬೊಕ್ಕ ಪಾಡು ನೀ ಬೊಕ್ಕ ಎಲ್ಲರದು ಬೊಕ್ಕ ತೂಕ ಅಂಡ ಡೈಲಿ ಪಾಡ್ರೆ ಟ್ರೈ ಮಾಡ್ತದೆ ಪಂಡ ದಿನೋಲ್ಲ ಮಂತೊಂದು ಇತ್ತಂದ್ರೆ ದಿನೋಲ್ಲ ಪಾಡುವೆ ತಿಂಡಿ ಇಚ್ಚಿ ಬಂತತೆ ಅಂತಿಲ್ಲ ಅಡ್ಡಿಯೇ ಎಂಚೆಲ್ ತಿನ್ಪುನದ ಎಂಚೆಲ್ ರೋಜ ಬೇಡ ಅಂದ ಸ್ಟ್ಯಾಂಡ್ ಉಂಡು ದಿಯರ ಬಸ್ಸು ಅವು ಉಂತುಜಿ ಮಾರ್ರೆ ಅಂಚೆನೆ ಹೊರಗಾದೀತೆ ಮೊಬೈಲ್ ಡೈ ಅಡ್ಡೆ ಶೋಕಾತನು ಬಾ ಶೋಕಾತು ಒಂಚೂರು ಗಟ್ಟಿ ಆಯ್ತು ಯಾರೊಂಚೂರು ನುಪ್ಪು ಪಾಡ್ದು ಅಂದ್ರೆ ಸೋಪು ಮೆತ್ತಾನೆ ಆಯ್ತು ಶೋಕಾತು ಎಲ್ಲ ನಾನೆಲ್ಲ ಪೂರ ಮುಗಿತದು ನಿಕ್ಲೆ ಬೊಕ್ಕ ತಿಕ್ಕುವೆ ತಿಂಡಿ ತಿಂದಾಂಡು ನೆಟ್ಟೆಲ್ಲ ಒಂಚೂರು ಕ್ಲೀನ್ ಮಂತ ದಾಂಡು ನನ್ನ ವೀಡಿಯೋ ಎಡಿಟ್ ಮನ್ಪುನು ಮೀನುಗೊಂಜಿ ಫುಡ್ ಪಾಡೋಡು ಫಿಶ್ಗೆ ಫುಡ್ ಪಾಡ್ಬತ್ತ ಫಿಶ್ದ ಫುಡ್ಡು ಉಂಡು जन्नत से जो मिला किस्मत से जो दिया तो जिंदा देते मीन निकलेगी पाड़वे ಅಲ್ಲ
ಫುಡ್ ಪಾಡುಡ್ದು ಮಂಚಿಂಚಿ ಪೋಂದಿಪ್ಪುಂಡು ಫುಡ್ ತಿಂದೆ ಬಕ್ಕೊಂಡದೆ ಐಕ್ ಉದಸ್ಸಿನ ಒಂಜೇ ಕೊಡ್ದು ಕುಲೋನು ತಂಚು ರೆಡ್ ಅಂಡ್ ದುಂಬುಡ್ದು ದುಂಬು ಅನಕ್ಕೊಂದು ಪೂರ ಇತ್ತು ಅಂಚ ನನ್ನ ಇನ್ನೊಂದು ವೀಡಿಯೋ ಎಡಿಟ್ ಮನ್ಪುಗ ಈತ ವೀಡಿಯೋಡು ದಾದಂಡು ದಾದನ ಹಿಂಗೆ ನೆನಪಿಚ್ಚಿ ದಾದ ಉಂಡು ಒಂದು ಬೊಕ್ಕ ಒಂಚೂರು ಕ್ಲೀನ್ ಮಾಡ್ಕೊಡು ಅತ್ತೆ ಇನಿ ಅಪ್ಸರದಕ್ಕಲ್ಲ ಫುಲ್ಲು ಕ್ಲೀನಿಂಗ್ ಇನಿ ಅತ್ತು ಈ ಜನ ಮನ್ಪುಜೇರು ಆರು ಬತ್ತು ನೈಟ್ ಇನಿ ಕ್ಲೀನಿಂಗ್ ಆವೊಂದುಂಡು ಐಟ ತೋಜಲ್ಲ ಇದಿತ್ತು ಅಣ್ಣೆ ಪೂರ ಕಜಾವ್ ಮಂತಿದ್ದೆ ಅನ್ನೆ ಖಾಲಿ ರಟ್ಟಡು ಮಾತ್ರ ಕಾಸು ಮಲ್ಪುನು ಆರು ಕ್ಲೀನಿಂಗ್ ಡಿಜ್ಜೇರು ಏತ ರಟ್ ಸರದ ದಿಕ್ಕು ಇಂಚಿಗೆ ಬಲೆಂದು ಮನ್ಪುನು ತಿಂದು ಬತ್ತೇರು ಮತ್ತೆ ಮುಲ್ ಬಗ್ಗರ ಒಂದು ಇಚ್ಚಿ ದಾದಾಪುರ ತಿಂದಾರನ ಅರೆ ನಾಚಿಗೆ ಅವನುಂಡು ಗೈಸ್ ಹೌದು ವಿಡಿಯೋ ಅವನುಂಡತ ಜೊತೆ ಬರ್ಪುಜಿ ಬಾ ಲಟ ಕೂಡ ಬೇರೆ ಇತ್ತ ನಾಚಿಗೆ ಅವನುಂಡು ಈತ ಪೂರ ಕಜಾವ್ ಮಂತೀತೇರು ಕಜಾವ್ ಮಸ್ತ್ ಇತ್ತು ಮುಲ್ಪಡ್ದೆ ಹೋಗು ನಾವೇ ಸೋಕುಲ್ಲಲು ಹೊಯ್ಕೊಳ್ಳಲು ಅಂದು ಐಟ ಉಂಟೊಂದು ಅವು ಮಲ್ಪುಲೆ ಉನ್ನು ಮಲ್ಪುಲೆ ಆರು ಆರ್ಡ್ರ್ ಕೊರ್ರೆ ಮಕ್ಕಳು ಮಲ್ಪಾರ ಮೇಡಮ್ ಅಣ್ಣ ಅಣ್ಣ ಮೇರೆ ಮೇಡಮ್ ಅದ ಅಣ್ಣ ಅರೆ ಬೆಚ್ಚ ಮಕ್ಕಳ ಗುಂಡ ಅಣ್ಣ ಅದು ಮೇಡಮ್ ಲೆಪ್ಪುನು ಆಯ್ತು ಬೈಕೆ ಅರ್ಕಂಜೇರಿಗೆ ಈರ್ನೊಟ್ಟಿಗೆ ಬತ್ತೆ ಆರು ಇತ್ತೆ ಬತ್ತಿನವೆ ಅಣ್ಣರಿಗೆ ಬೇಗತ್ತು ಬೋಡಿಗೆ ಬಂಜಿ ಟೈಟ್ ಮಂತ ಬತ್ತೇನೆ ಬೇಗ ಬೇಗ ಪಾರ್ದು ರಟ್ಟಿ ಏರ್ಲ ಕೊನೆ ಪೇರ ತುಲೆ ಬಯ್ಯ ಆಡು ಅಣ್ಣನ ಕೂಡ ಕ್ಲೀನ್ ಮಾಡ್ತಾ ಅಂತೀರಂತ ಇಡೇ ಬರ್ತಿದ್ದು ಮೂರು ಪಟ್ಟಂಗ ಹಾಕೋ ಒಂದಿಲ್ಲ ಆರು ಉಂಟು ಒಂದುಲ್ಲೇರು ಅక్కడ 2 ಜನ ಕ್ಲೀನ್ ಮಾಡ್ತಾ ಒಂದುಲ್ಲೇರು ಈ ಪೊಂಚ ಒಂಜಿ ಕೂಜಲ್ ಕಟ್ಟ ಅಂತ ಉಂಟು ಬರ್ಸಾರ್ಪಣ ಅಂದದೆ ಮುಗಾಲಾತು ಬರ್ಸಾರ್ಪುಣ ಅಂತುಲೆ ಎಂಕಲ್ನ ಸ್ಪೆಷಲ್ ಮೈಪು ಬಾರಿ ಮಲ್ಲ ಐಟೆ ಆಡ್ಕೊಂಡು ಎರೆಗ್ಲ ಬೋಡಿತ್ತಿನ ಕೇಳೆ ಕೊರ್ಪ ಸ್ಪೆಷಲ್ ಇಡೀ ಮುಲ್ಪಾಡ್ದ ಅಡ್ಡೆ ಮುಟ್ಟಲ್ಲ ಎಂಕಲ್ನ ಮಾತ ಶಾಪುಗ ಒಂಜೆ ಮೈಪು ಕಜಾವ್ ಪೂರ ಐಟೆ ದೆಪ್ಪುನ್ ತಿರ್ಸ ಬಿಲ್ಡಿಂಗ್ ದ ಕಜಾವ್ ಪೂರ ಅಣ್ಣ ಬಗ್ಗಲೆ ಬೊಕ್ಕ ಇಂತುಲೆ ಅಲೆ ಬರ್ಸ ಬರ್ತೀನಿ ಎಂಕಿ ತೆನ್ನೆರೊಂದಿಲ್ಲ ಎಂಚ ಬಂಡದ ಬರ್ಸ ಬರ್ತೀನಿ ಇಲ್ಲ ಅಲ್ಲ ಈರ್ ನವಲ್ದೀನಿ ಕಜೋಗ್ಲಿ ಆಶ್ವಿತ ಎಂಚ ಪಂಡೇರ ಆಯ್ತು ಬರ್ಸ ಕತ್ತು ಮಾರೆ ಬರ್ತಿ ಈ ಅನ್ನೆಲ್ಲ ನೆರೊಂದಿಲ್ಲ ರಟ್ಟು ಗಾಯ್ಸ್ ಮುಲ್ತುಲೆ ನೆಂಕ್ಲೇನ ಶಾಪ್ದ ಒಂದು ಪ್ಯಾಂಟ್ ತುಲೆ ಗಾಯ್ಸ್ ಪ್ಯಾಂಟ್ ತುಲೆ ಇವನ ಎರೆ ಗಣ್ಣೆಲ್ಲ ಗುರ್ತಿತ್ತು ನಾ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಪಾಡ್ಲೆ ರಡ್ಡರೆ ಪೀಟ್ ಉಪ್ಪುನ ಹೈಟ್ ಅಣ್ಣನಕ್ಕೆ ಲಾಯ್ಕ್ ಕ್ಲೀನ್ ಮಾಡ್ತಾ ಉಂತೀರು ಬರ್ಸ ಬತ್ತ ಪೂರ ಕೆಟ್ಟಾಂಡು ಅದೇನಾ ಅಣ್ಣಂಜು ಬಾರಿ ಇಂಟ್ರೆಸ್ಟೆಡ್ ಕ್ಲೀನ್ ಮಾಡ್ತಾ ಉಂತೀರು ಯಾರು ತೆಂಚ ಪೋಪುನು ಮಲೆ ಮಲೆ ಅಂದೆ ಸಾಂಗ್ ಡ್ಯಾನ್ಸ್ ಬಂತಲೆ ಸಾಂಗ್ ಮಾತು ಬಂತೀನಿ ಅತ್ತು ಆಯ್ತಾ ಉಂಟೊಂದು ಪಾಪ ಅವ್ರದ್ದು ಬಾಲೆ ಬಲ್ಪುಂಟುಲೆ ಪಾಪೆ ಆಲೆ ಅಣ್ಣ ಅಲೆ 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 ಅಯ್ಯಯ್ಯೋ ಆ ಬ್ಯಾಗ್ ಒಂದು ಐದು ಮಲ್ಲ ಸಡನ್ ಬಸ್ಸ ಬರ್ತಿಲ್ಲದ ಅಣ್ಣ ಪೋಲೆ ಗಾಡಿ ಬುಡ್ದು ಬಲೆ ಪೋಲೆ ಅವಳು ಆಂಜೋಕುಲು ಅವಳು ಉಂಟುದ ಅಲೆ ಅವಳು ಅಲೆ
ಅಲ್ಲಲ್ಲ ಗಾಡಿ ಅಯ್ಯೋ ಅವಳು ಅಣ್ಣ ನಾಲ್ಕು ಉಂಟುದಲ್ಲ ಅಲ್ಲಲ್ಲ ಐಕಲ್ ಒಂಜಿ ರೈನ್ ಕೋಟ್ ಉಂಟು 2 ಜನ ಮಾಡೋರು ಆಲೆಗ್ಲ ನಡುಟು ನೋಡ್ದೇನೆ ಹೌದು ತುಲೆ ಹಾಂ ಒರಿ ಬಂದೆ ಸಡನ್ ಬರ್ತೇನೆ ಗಂಟೆ ಹಂಡ ಐನ ಒಂದು ಬರ್ತದೆ ಎಂತ ಬರ್ಸ ಬರೊಂದುಂಡು ನಲ್ಲ ಎಕಡೆ ಶುರುವಾತಿ ನಾವು ಅಂಚ ಶಾಪುಡೆ ಒಂಜಿ ಕೊಡೆ ಉಂಡು ಆತಿಜ್ಜಿ ಪನಿ ಪನಿ ಉಂಡು ನಿನ್ನ ಪತ್ತೊಂದು ಪೋಪುನು ಸೊ ಇನ್ನಿತ್ತ ವೀಡಿಯೋ ನಾನು ಇಡೆಗೆ ಎಡ್ ಮಂತಂದಿರಲೆ ನಿಕ್ಲೆಗ್ ಇಷ್ಟ ಒಂದೆನ್ನುವೆ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಏರ್ಪುರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್ ಎಲ್ಲ ದಿಕ್ಕಗ